हाय हेलो वेलकम बैक टू माय चैनल निधि's लाइफ इन्नी पनीर बिरयानी मतुल्ला किसके जो प्रिपेयर सिल्विया ओए पनीर बिरयानी मतुल्ला सिल्विया इंग्रेडिएंट्स मुल्पोंडु बೊಕ್ಕ ಫೋಟೋಜಿನ ವಿಡಿಯೋ ಪಾಡ್ರೆ ಮಿಂಟ್ ಕೊರಿಯಾಂಡರ್ ಬೊಕ್ಕ ಸೇಕೋಸ ರೆಡ್ ಚಿಲ್ಲಿ ಸಲ ಸೆ ಜೀರಾ गरम मसाला बका जीरा सॉल्ट सोन फुंड बड़ी सोप टೊಮೆಟೊ होमे चापी रेड टೊಮೆಟೊ उंडु अपने ऑनियन रुआ मूजी ऑनियन उंडु मूजी ऑनियन बका जिंजर गार्लिक पेस्ट कर्ड रईस नीड पाड्दीतले फस्ट गे कड़े टर्मरिक पौडर अता इते मुल्प ऑयल पाड्दले गरम मसाला नेक्क पनीर गरम मसाला मिक्स मंतुत्ते फस्ट काल फ्रೈ मन्कोलवेनु रेड चिली ओके रेड चिली अवेटे टेस्ट ಬರ್ಕೊಂಡು ಫ್ರೈ ಮಾದಾದ್ಮೇಲೆ ಸಾಲ್ಟ್ ओके घी पाडोले इफ एक्सप्लिके dan français je vais expliquer ओके ओके un peu l'huile ओए ओके avec l'huile घी बोका ತುಪ್ಪ ಪಾಡೋಂಗಿಲ್ಲಲ್ಲ तुम पाडलेtra ओए पनीर फ्रೈ ಮನ್ಪರೆ ಪಾಡಲಿಕ್ಕೆ देतुंदुल्लैते फ्रೈ आंडव डीप फ्रೈ आते जस्ट ಒಂಜಿ ರೆಡ್ ಚಿಲ್ಲಿ ಮಾತ ಲೈಕ್ एक पेस्ट रेड बंदु पन्ना पार्टनर मैरिनेट ಮಾಡ್ತಿದ್ವಿ ಆಯ್ತು ಮನೆ आवाजते l'huile ಎಣ್ಣೆ ಪಾಡೋಂಗಿಲ್ಲಲ್ಲಿತ್ತೆ un peu d'huile ओके आवाजते ça bay leaves बोका इंदु fennel seeds stone for चक्के लवंग हाय हाय बल्ले सवा केले सवा एंजोलर बाय तो देख मैंने आवाजते ऑनियन पाडून लगता है फस्ट ऑयल ओके ಇದಕ್ಕೆ ಆನಿಯನ್ ಪಾಡೋದಿಲ್ಲ ಇದು ಟೊಮಾಟೊ टोमेटो इसको फिर ब्राउन आई बुक टोमेटो पाड़ रहे हैं टೊಮ್ಯಾಟೊ ಪಾಡೋಂಗಿಲ್ಲತ್ತೆ ಅವು ಫ್ರೈ ಅಂಡು ಆನಿಯನ್ ಬ್ರೌನ್ ನೆಟ್ ಬರ್ತದೆ ಫ್ರೈ ಈಗ ಟೊಮ್ಯಾಟೊ ಪಾಡೋಂಗಿಲ್ಲ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ कर्ड पाडोंगिಲ್ಲ याहू ಎಂಕುಲು ಮಾತ ಟೊಮೆಟೊ ಪಾಡಿಬೇಕು ಕರ್ಡ್ ಪಾಡುದು ಗೊತ್ತಿಗೆ ಕೆಲವರು ಪಾಡುವೇರು ಯಾರು ಪಾಡುತ್ತೆ ಬಿರಿಯಾನಿಗೆ ಡಬ್ಬಲ್ ಪಾಡುವಲ್ಲ ಎಡೆ ಟೇಸ್ಟ್ ಬರ್ಕೊಂಡು ಕೆಲ್ ಮಸಾಲ ಓಕೆ ಕೊರಿಯಾಂಡರ್ ಪೌಡರ್ ಕೊತ್ತಂಬರಿ ಪುಡಿ ಗರಂ ಮಸಾಲ रेड चिली टर्मरिक पाउडर पाडोंगिಲ್ಲ सेबो ओके मना मिक्स ಮಾಡ್ತಾರೆ कोमी मिनिट्स ಇವ ಮಿಲಾಂಚೆ 20 मिनिट्स ओके ಒಂಜಿ
10 minutes ಮುಟ್ಟವೇನು ಅಡೆಗೆ ಮಿಕ್ಸ್ ಮಾಡ್ಕೊಡಿ ಆಯ್ತು ಸ್ಮೆಲ್ ಬೋಡತ್ತಂಚ ನೀರು ವಾಸ ಓಯ್ ಎಣ್ಣೆ ಪಿದೆ ಕರೆಕ್ಟ್ ಬುಟ್ಕುನ ಮುಟ್ಟವೇನು ಮಿಕ್ಸ್ ಮಾಡ್ಕೊಂಡೆ ಕೂಜು ನಿದ್ದೆ ಗೊತ್ತಿಜ್ಜಿ ನೀರು ಪಾಡೊಡ್ಲಿತ್ತೆ ಸ್ವಲ್ಪ ಪ್ಯಾಕೆಟ್ ನೀರು ಬರ್ಕೊಂಡು ಮತ್ತು ಪೈಪ್ದ ನೀರು ಆತೈತೆ ಪೂಜೆ ಮಾಡ್ತಾರೆ ಪ್ಯಾಕೆಟ್ ನೀರು ಯೂಸ್ ಮಾಡ್ಕೊಂಡಿಲ್ಲ ಸ್ವಲ್ಪ ಮಾತೆಲ್ಲ ಪ್ಯಾಕೆಟ್ ನೀರು ಯೂಸ್ ಮಾಡ್ಕೊಂಡು ಚೆನ್ನಾಗಿ ಸರಿ ಮತ್ತೆ ರೈಸ್ ಪಾಡ್ರಿ ನೀರು ಪಾಡಿಬೇಕಾ ಜಾಮೆ ಆ್ಯನ್ ಕುಡ್ದು ಕಪ್ ಒಬೆ ಕಮ ನೋನು ಪಾಕಂ ಸೀಸ್ಕೊಪ್ಪ ಲೋ ಕಂಸ ಹಾಂ ಮಾತು ಕೆಲವೇರು ಮಾತ್ರ ಬಿರಿಯಾನಿ ಮಣ್ಣಾಗ ಒಂಜಿ ಕಪ್ ರಡ್ಡ್ ಕಪ್ ನೀರು ಪಾಡ್ವೇರು ಮುಪ್ಪ ಎಲ್ಲ ಪಾಡು ಜಂಚ ಒಂಜಿ ಆಜಿ ಕಪ್ ಎಲ್ಲಿ ಆಜಿ ಕಪ್ ಇತ್ತನಾಗ ಒಂದು 10 ಕಪ್ ನೀರು ಪಾಡು ಹಾಕಿ ಕರೆಕ್ಟ್ ಬರ್ಕೊಂಡವು ಡ್ರೈ ಅದು ಎಡ್ಡೆ ಬರ್ಕೊಂಡು ಕೆಲವು ಮಸ್ತ್ ಅವು ಐತೆ ಡಬಲ್ ಪಾಡ್ನ ಒಂಥರ ನೀರು ಆತ ಎಡ್ಡೆ ಬರ್ಪುಜಿ ಇಂಕೆ ಎಡ್ಡೆ ಬರ್ಪುಜಿ ಅಲ್ಲಿ ಅಂಚನೆ ಮಾಡ್ಕೊಂಡು ಅಲ್ಲೆಲ್ಲ ಅಂದಾಜಿಗೆ ಪಾಡಿದೀನಿ ಮೂಜಿ ಕಪ್ ಅದು ಐತೆ ಪ್ಲಾಸ್ಟಿಕ್ದು ಮೂಜಿ ಪ್ಲಾಸ್ಟಿಕ್ ಪ್ಯಾಕೆಟ್ ನೀರು ಪಾಡ್ದು मैंने कमी मिनट मैंने चुवा कर मैं चला अपने ಹಾಂ ಓಕೆ ರೈಸ್ ಪಾಡ್ದಲ್ಲಿತ್ತು ಐತೊಟ್ಟಿಗೆ ಕೊರಿಯಾಂಡರ್ ಮಿಂಟ್ ಪನ್ನೀರ್ ಪಾಡೋಲ್ಲ ರೈಸ್ ಆಗಿತ್ತು ಪನ್ನೀರ್ ಪಾಡ್ದು ಐತ ಮಿಟ್ಟಿನೇ ಪಾಡ್ದೊಟ್ಪಲ್ಲ ಕೊರಿಯಾಂಡರ್ಲ ಮಿಂಟ್ ಲೀವ್ಸ್ಲ ರೆಡ್ಡೇನು ಪಾಡ್ದೊಪ್ಪಲ್ಲ ಏನು ಫುಲ್ ನಮ್ಮ ಬೇತೇನು ಮಾಡ್ಕೊಂಡು ನಾನು ಗ್ರೈಂಡ್ ಮಾಡ್ಕೊಂಡು ಸ್ವಲ್ಪ ಓಕೆ ಮಸಾಲ चलो अच्छा दी मैगी मसाला कैसा नहीं सकता चलिए नहीं दे चु मसाला नहीं देगा ओके ओके गरम मसाला इकडोर पाडेलाले ते ಒಂಚೂರು ಮಿಕ್ಕಿದು ಖಾಲಿ ಟೇಸ್ಟಿಗೆ ಪಾಡೋದಿಲ್ಲ ಗರಂ ಮಸಾಲ ಪನ್ನೀರ್ ಪನ್ನೀರ್ ಪಾಡೋದಿಲ್ಲ ഞാൻ ഇത് മാത്രം ഇന്ന് പൂജി ഞാൻ കൊറിയാണ്ടർ മിനിറ്റിന് അവൻ മാത്ത ഗ്രൈൻഡ് മന്ത് പാടുന്നു ಅಲ್ಲಿ ಇಂಚ ಪಾಡೋದು ಪುಡಿ ಇಟ್ಟು ಮನ್ಕೊಂಡು ಅದು ಆ್ಯಂಡ್ ಸ್ವೀಟ್ಸ್ ಮಾತ್ರ ಪಾಡ್ದು ಮನ್ಕೊಂಡು ಮಿರಿಯಾಂಡರ್ ಪೊಕ್ಕಿ ಫೈನಲಿ ಪನ್ನೀರ್ ಬಿರಿಯಾನಿ ರೆಡಿ ಆಯ್ತು ಮಸ್ತ್ ಟೇಸ್ಟ್ ಮಂದಲ್ ಮಸ್ತ್ ನಾಯ್ಸ್ ಆವಂತ ನೈಕೋಸ್ಕರ ಮ್ಯೂಟ್ ಮಂತದ್ದು ವಾಯ್ಸ್ ಓವರ್ ಕೋರೊಂದಿಲ್ಲ ಏರ್ ಮಾತ್ರ ನಲ್ಲ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಬಾಯ್ ಇನಿ ಇಂಕ್ಲೆಗ್ ಸೂಪರ್ ಮಾರ್ಕೆಟ್ ಪೋಯರ್ ಉಂಡು ಇತ್ತೆ ಪಿದರ್ದು ಸೂಪರ್ ಮಾರ್ಕೆಟ್ ಪೋಯರೆ ಬೊಕ್ಕೊಂಚೂರು ಶಾಪಿಂಗ್ ಉಂಡು ಡ್ರೆಸ್ದ ಮಾತ ಬಲೆ ಅಡೆ ಪೋದು ಬರ್ಕ ಸೊ ಇಲ್ಲರ್ದಿತ್ತೆ ಪಿದಡ್ನ ಹತ್ರ ಇಂಕ್ಲು ಇದು ಎಂಕ್ಲು ಇಲ್ಲ ತಲುಪದ ಟರ್ನ್ ಇದು ಇತ್ತೆ ಪೋಂದುಲ್ಲ ಆತ್ರೆ ಇಲ್ಲೇ ಜಸ್ಟ್ ತೋಷ್ಪಾರಿ ವಿಡಿಯೋ ಮಂತ್ ಇಂಗ್ಲು ಇತ್ತೆ ಶಾಂಪ್ಯೂಗು ಪೋಂದುಲ್ಲ ಶಾಂಪ್ಯೂ ಸೂಪರ್ ಮಾರ್ಕೆಟ್ ಬಂದು ಮಾರ್ಕೆಟ್ದಲ್ಲಿ ಪನ ಮಲ್ಲ ಮಾರ್ಕೆಟ್ದ ಕೈತಲ್ಲಿ ಅವಲೇ ಇಪ್ಪುನು ಅಡೆಗೆ ಪೋಂದುಲ್ಲ ಇತ್ತೆ ಎಂಕ್ಲಿತ್ತೆ ಮುಲ್ಪ ಜಾಸ್ತಿ ಇಪ್ಪುನೇ ಡ್ರೆಸ್ದ ಅಂಗಡಿ ನಿಕ್ಲೆ ಜಾಸ್ತಿ ಡ್ರೆಸ್ದ ಅಂಗಡಿ ಇರ್ತು ಎರದಿಕ್ಕು ನಿಕ್ಲೆಗ್ ತುಲೆ ಮಾತಿರ್ಲ ಎಂಚ ಉಂಡು ದಾದ
ಮಾರ್ಕೆಟ್ ಎಂಟರ್ ಆವೊಂದುಲ್ಲೆತೆ ಇಂದು ಎಂಟ್ರೆನ್ಸ್ ಮಲ್ಲ ಮಾರ್ಕೆಟ್ ಎಂಟ್ರೆನ್ಸ್ ಮುಲ್ಪ ಸೂಪರ್ ಮಾರ್ಕೆಟ್ಲ ಮೂಲೆ ಎಪ್ಪುನು ಮಲ್ಲ ಮಾರ್ಕೆಟ್ಲ ಮುಲ್ಪನೆ ಎಪ್ಪುನು. ನೆಕ್ಸ್ಟ್ ಟೈಮ್ ನಿಕ್ಲೆಗ್ಯಾನ್ ಮಲ್ಲ ಮಾರ್ಕೆಟ್ದ ವಿಡಿಯೋಸ್ ಮನ್ಪೆ ಇತ್ತೆ ಖಾಲಿ ಸೂಪರ್ ಮಾರ್ಕೆಟ್ದ ವಿಡಿಯೋಸ್ ಮನ್ಪೆ. ಶಾಂಪ್ಯೂ ಪಂದ್ ಸೂಪರ್ ಮಾರ್ಕೆಟ್ ಲೆಬಾನಿಸ್ ದಕ್ಲ್ನ ವಿಜುಬಾಯ್ಗೆ ಕೆಲವು ಶಾಪಿಂಗ್ಸ್ ಉಂಡು ಎಲ್ಲಂಚ ಇಂಡಿಯಾ ಪೋನ ಪತಂ ಬೇರೆ ಚಾಕ್ಲೇಟ್ ಮಾತ ಕೆಲವು ಮತ್ತು ಥಿಂಗ್ಸ್ ದೆತ್ತೊಂಡ್ರೆ ಉಂಡಾರೀಗ ಅಂಚ ಎಂಕುಲು ಒಟ್ಟಿಗೆ ಬರೋಂದುಲ್ಲ ಇಕ್ಲೆ ತೋಜ್ಪಾಯರೆ. ಸ್ಟ್ರೈಟ್ ಪೋಂಡ ಮುಲ್ಪ ಸೀದಾ ಮಾರ್ಕೆಟ್ ಮಲ್ಲ ಮಾರ್ಕೆಟ್ ಇತ್ತೆ ರೈಟ್ ದೆತ್ತೊಂಡ ಅಲ್ಪ ಬೊಲ್ದು ಕಲರ್ದ ತೋಜೊಂದುಂಡು ಅವು ಶಾಂಪ್ಯೂ ಸೂಪರ್ ಮಾರ್ಕೆಟ್. ಇಕ್ಲ ಮಸ್ತ್ ಸೂಪರ್ ಮಾರ್ಕೆಟ್ಸ್ ಉಂಡು ಒಂಜಿ ಮುಜಿನಾಲ್ ಸೂಪರ್ ಮಾರ್ಕೆಟ್ ಉಂಡು ಅಲ್ಪ ಅಲ್ಪ ಮಾತ ತಿಕ್ಕುಂಡು ನಿಕ್ಲೆಗ್ ಜೋಕುಲ್ನ ಗೊಬ್ಬುನ ಅವಡ್ ಮಾತ. ಇನ್ನು ಮುಲ್ಪದ ಟ್ರೆಡಿಷ್ನಲ್ ಡ್ರೆಸ್ಸಸ್ ಮಾತ ಮೆಟೀರಿಯಲ್ ಇಪ್ಪುಂಡು ಇಂಚಲ ರೆಡಿಮೇಡ್ಲ ತಿಕ್ಕುಂಡು ಮಸ್ತ್ ಎಡ್ಡೆಡ್ಡೆ ಡಿಸೈನ್ ಇಪ್ಪುಂಡು ಮಸ್ತ್ ಗಟ್ಟಿಲೆ ಇಂದು ಮೆಟೀರಿಯಲ್ ಮಾತ ಏತಿಂದು ಆಂಡಲ ದಾಲ ಆಪುಜಿ. ಯಾನ್ ಮಸ್ತ್ ದೆತೊಂದೆ ಮೆಟೀರಿಯಲ್ ದೆತೊಂದು ಮಸ್ತ್ ಸಲ್ವಾರ್ ಮಾತ ಮಸ್ತ್ ಡಿಸೈನ್ ಮಂದೆ ಸ್ಟಿಚ್ ಮನ್ಪಾದೆ. ಬೊಕ್ಕದಾದ ಪಂಡ ಇತ್ತೆ ಮುಲ್ಪದಾದ ಬರೋದು ನಾವು ಲೆದರ್ ಬ್ಯಾಗ್ ಮಾತ ಹ್ಯಾಂಡ್ ಮೇಡ್ ಬ್ಯಾಗ್ಸ್ ಮಾತ ಮುಲ್ಪದ ಇಂದುಲ ಎಡ್ಡೆ ಎಡ್ಡೆ ಬರ್ಪುಂಡು ಬ್ಯಾಗ್ ಮಾತ ಎಡ್ಡೆ ಉಂಡು ಮುಲ್ತ ಮಾತ್ರ ಒಂಚೂರು ಕಾಸ್ಟ್ಲಿ ಆತೆ. ಇತ್ತೆ ನಮ್ಮ ಕುಡೊನ್ ಸೂಪರ್ ಮಾರ್ಕೆಟ್ ಪೋಂದುಲ್ಲ ಲಾಸ್ಟ್ ಸೂಪರ್ ಮಾರ್ಕೆಟ್ ಬಲೆ. ಸೊ ಎಂಕುಲಿತ್ತೆ ಮುಲ್ಪ ಮಿಲ್ಫ್ರಾ ಸೂಪರ್ ಮಾರ್ಕೆಟ್ಗೆ ಬೈದ ಲೆಬನೀಸ್ ದಕ್ಲ ತೂವೊಂದಿಪ್ಪರು ಮಸ್ತ್ ಐಟಮ್ಸ್ ಮುಲ್ಪ ಅವೈಲೇಬಲ್ ಇಪ್ಪುಂಡು ಪಂಡ ಬಲೂನ್ಸ್ ಬೊಕ್ಕ ಬರ್ಡೇ ಐಟಮ್ಸ್ ಆ್ಯನಿವರ್ಸರಿ ಜೋಕ್ಲೆಗ್ ದಾದನೆಲ್ಲ ಎಲ್ಲೆಲ್ಲಿ ಥಿಂಗ್ಸ್ ಬೋರ್ಡ್ ಇತ್ತನ ಉಂಡು ಮುಲ್ಪ ಅಂಚಿನ ಮಾತ ಮುಲ್ ಮಸ್ತ್ ತಿಕ್ಕುಂಡು. ಟಿಫಿನ್ ಬಾಕ್ಸ್ ವಾಟರ್ ಬಾಟಲ್ ಇಂಚಿನ ದೆತ್ತೊಂಡಲ್ಲಿ ಮಿಲ್ಫ್ರಾಗ್ ಇಂಡಿಯಾಡ್ ನಮ್ಮ ಇಂಚ 100 ರೂಪೀಸ್ಗೆ ತಿಕ್ಕುಂಡು ಅಂಚೆನೆ ಮುಲ್ಪ ಮಿಲ್ಫ್ರಾಗ್ ಒಂಜೊಂಜಿ ಐಟಮ್ಸ್ ಒಂಜೊಂಜಿ ಮಿಲ್ಫ್ರಾಗ್ ತಿಕ್ಕುಂಡು ಹೆಂಗೆ ಮಸ್ತ್ ಇಷ್ಟ ಇಡೆಗ್ ವಿಸಿಟ್ ಮನ್ಪರೆ ಮಾತಲ್ಲ ಉಂಡು ಮುಲ್ಪ. ಶಾಪಿಂಗ್ ಮಾತ ಆಂಡ್ ಐತೆ ರಿಟರ್ನ್ ಇಲ್ಲಾಗ ಪೋಂದುಲ್ಲ. ಐ ಹೋಪ್ ಲೈಕ್ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಪಂದೆ ಎನ್ವೆ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. Until then bye bye, stay tuned, take care, thank you.